ಪುದರ್ ಕನವೋಡು ಎಟ್ಟೆಂತಿ ಪುದರ್ ಕನವೋಡು ಓ ಬಾಲೆ ಗಟ್ಟಿಲ್ಲ ಬೊಲ್ಪುನು ಬೆಳಗಾವೋಡು ಹಿರಿಯ ಬಂಧುಲೇನು ಅಬ್ಬೆ ತಮ್ಮಲೆನ್ನದ ತಗೆ ತಂಗಡಿಂದೆಲ್ಲ ಕಿರಿಯಕಲೆನ ತಗೆ ತಂಗಡಿಂದೆಲ್ಲ ಕಿರಿಯಕಲೆನ ಮಗಳೇ ನೆರೆ ಕರೆನು ಬಂಧುಲೆಂದೆನ್ನಲ ಕಷ್ಟೊಡು ನಷ್ಟೊಡು ಧೈರ್ಯೊಡು ಇತ್ತದ ಜೀವನ ಕರಿಪುಲ ಓ ಬಾಲೆ ಜೀವನ ಕರಿಪುಲ ಓ ಬಾಲೆ ನನ್ನ ತುಂಬು ಗಟ್ಟಿಲ್ಲ ಬೊಲ್ಪುನು ಬೆಳಗಾವೋಡು ಹುಟ್ಟು ಬಳಸಿ ಇಲ್ಲಡೆಗ ದೂರಾಯ ಓ ಮಗಳೇ ಈ ಇಲ್ಲೆ ಈ ಮೊಕಲು ನಿನ್ನ ಕುಲು ಈ ಇಲ್ಲೆ ಈ ಮೊಕಲು ನಿನ್ನ ಕುಲಿನೆ ತುಂಬು ಮೊಕುಲೆ ದೈವೋ ದೇವೆರಲ ನೆಕ್ಕ ಪ್ರೀತಿದ ಬಾಲೆಂದು ಪ್ರೀತಿಡು ತಾಂಕಿನ ಈ ಪೊಣ್ಣನೆ ನೆನೆತಲೆ ಗೊಪ್ಪಿ ಪಪೋ ಈ ಪೊಣ್ಣನೆ ನೆನೆತಲೆ ಗೊಪ್ಪಿ ಪಪೋ ಅಕ್ಕೆ ಪ್ರೀತಿದ ಬಾಲೆನ ನನ್ನ ತಾಂಕಲೆ ಓ ಎಂಕ್ಲೆ ಹೊಸ ಬಂಗುಲೆ ಈತಿನೆಟ್ಟ ತಿರ್ತಿದಿಂದ ಪಿಜಿನ್ಕೊನವು ಮಿತ್ತದಿಂದ ಪಕ್ಕಿಲ್ಕೊನವು ಪಂಪಿ ರೀತಿಡು ಬಂಜಿಗ ಒಂದೀತ ಗಂಜಿ ನೀರು ಕೊರದು ಈತ ಮಲ್ಲೆ ಮಲ್ತದ ಎನಿಕಾನಗ ನಿಗ್ಲೆ ಪೆಟ್ಟು ಕೊರೊಂದುಲ್ಲ ನನ್ನ ದುಂಬುಗು ಬೇರೊಂದು ಕೊರದು ಮರ್ಮಾಲತ್ತು ಮಗಳದ್ದು ತೂದು ಅಳೆನ ಸರ್ವ ಎಡ್ಡೆ ಪಡಿಕೆಲ್ಲ ನಿಗುಲಗೆ ಸೇರ್ನವು ತೆರಿಯಂದೆವ ತಪ್ಪು ಮಲ್ತನಲ್ಲ ಅಲೆನ ತಿಟ್ಟದು ತೀಡದು ನಿಗುಲೆ ಅಲೆಗ ಅಪ್ಪೆಮ್ಮೆ ಆದ ಅಳೆನ ಬಾಳನ್ನು ಬೆಳಗಾದು ಕೊರಡು ಬಂದು ತಿಕ್ಳು ನಿಗ್ಲೆಟ ದಯನೀಯವಾದ ಪ್ರಾರ್ಥನೆ ಮಲ್ತವನು